ಹರೇ ರಾಮ್ ಹರೇ ಕೃಷ್ಣ. ಇಂಕಲ್ನ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಎಂಕಲ್ನ ಎನ್ನ ಬೊಕ್ಕ ವಿಶುನ ಮದಿಮೆ ಆತು 1 ವರ್ಷ ಆಂಡ್. ಸೊ ಮ್ಯಾರೇಜ್ ಆ್ಯನಿವರ್ಸರಿ ಸೊ ಐಕ್ ಎಂಕುಲು ದೇವಸ್ಥಾನಗ್ ಪೋವಂತುಲ್ಲ. ಸೊ ಏನು ಸಾರಿ ಸುತ್ತದ್ದು ರೆಡಿ ಆವಂತುಲ್ಲೆ, ಏನು ಮೇಕಪ್ ಬೊಕ್ಕ ಹೇರ್ ಪೂರ ರೆಡಿ ಆತುಜ್ಜಿ ಸಾರಿ ಒಂಜಿ ಸುತ್ತುದ ಆಂಡ್. ಸೊ ಬಲೆ ಏನು ರಪ ರಪ ಪಿದಾಡುವೆ ಬೊಕ್ಕ ದೇವಸ್ಥಾನಗ್ ಪೋಯಿ. ಎಂಕಲ್ನೊಟ್ಟಿಗೂ ಎನ್ನ ಅಮ್ಮ ಬೊಕ್ಕ ವಿಶುನ ಅಮ್ಮ ಬೊಕ್ಕ ವಿನೀಶ್ ಪೂರಕುಲ್ಲ ಪೋಂತುಲ್ಲ. ಸೊ ಬಲೆ ರೆಡಿ ಆಕ. ನಿಕ್ಲೆಗ್ ರೆಡಿ ಆರೆಗಿಜ್ಜ ಎನ್ನ ಸೀರೆ ಪೂರ ಸುತ್ತದಾಂಡು ನಿಕ್ಕುಲು ಇಂಚನೆ ಪುಣಾನ ಬೇಗ ರೆಡಿ ಆಲೆ ತೂಲೆ ಏನಮ್ಮ ಬೊಲ್ಚರ ಲಕ್ಕದ್ದು ಬೇಗ ಮೀತ್ ಪೂರ ರೆಡಿ ಆತಾಂಡ್. ಏನೇ ಲೇಟ್ ಎಂತ ಬೇಗ ಬೇಗ ಹೊರಡ್ಲಿಕ್ಕೆ ಲೇಟ್ ಆಯ್ತಂತೆ. ವಿನ್ನತ್ತಲ್ಲೇ ಒಂಜಿ ಡ್ರೆಸ್ ಇಲ್ಲ ಪಾರ್ದಿಜ್ಜೆ ತುಲೆ ವಿನಿಶ್ ರೆಡಿ ಆತಾಂಡ್ ಬಲೆ ಪೂರ ಪಿದಿಡೆ ಎಂತಂತು ಕಾತಂತುಳ್ಳೇದೆ ನಾನು. ಸೊ ಬಲೆ ಎಂಕಲ್ಲ ಒಂಜಿ ಫಸ್ಟಿಗೂ ಒಂಜಿ ನಮ್ಮ ಎಂಕಲ್ನ ಕುಲದೇವರುಳ್ಳೇರತ್ತೆ ಅವು ದೇವಸ್ಥಾನಕ್ಕೆ ಪೂಯಿ. ಇಯರ್ಫೋನ್ ಹಾಕಿಲ್ಲ, ಮೈಕ್ ಇಲ್ಲ. ಯಾಕೆ ಹಾಕಲಿಲ್ಲ? ಬೇಡ, ಸ್ಟೈಲ್ ಜಾಗಕ್ಕೆ ಒಮ್ಮೆ ಫೋಡ ಅಂತಿದ್ರು ಅಮ್ಮ ಫೋಟೋ ಬೋತೆ ತಿನ್ನ పోయి చప్పలోళ్ళు ఇజిత్ పెడతానా ఏంలా ఇజిప్పే చప్పలు చెప్పలేడా ಇಡ್ಬೋದು. ಏನು ಜನ ಏನಿಲ್ಲ ಅಲ್ಲಿ, ರಶ್ ಏನಿಲ್ಲ. ಕಾರಲ್ಲಿ ಇಜಿಂದ ಆಪುನು. ಸೊ ಇತ್ತೆ ಆತೆ ನಮ್ಮ ಭತ್ತದ ಮುಟ್ಟದ ದೇವಸ್ಥಾನಗ. ಸೊ ಲೈಕ್ ಪೋಯಿ. ಹಾಯ್ ಬಾರಿ ಶೋಕ್ ಆತೆ ರೆಡಿ ಆತ. ಬಾರಿ ಖುಷಿ ಆಗ ಪೂರ ಸಂಪಿಗೆದ ಗಿಡ ನಡ್ತಾ ಇರ್ತಿಲ್ಲ ಒಂದು ಅಮ್ಮ ಟೈಮ್ ಬರ್ನಾಗ ಈತಕ್ಕಿನ್ನ ಇತ್ತಂಡು ಒಂದು ಗಿಡ ಪೂರ ಇತ್ತೆ ಆತು ಮಲ್ಲೆ ಆತಂಡು ಒಂದು 10-15 ತಿಂಗಳು ಒಂದು. ಅಮ್ಮ ಒಂದು 8ನೇ ಸತಿ ಬರ್ಪುಣ. ನಾನು ಇದು ಫಸ್ಟ್ ಸತಿ. ಇದು ಫಸ್ಟಾ? ಬಂದೇ ಇರಲಿಲ್ಲ ಮೊದಲು. ಇದು ಫಸ್ಟ್ ಟೈಮ್ ನನ್ನಮ್ಮ ಈ ದೇವಸ್ಥಾನಕ್ಕೆ ಬರ್ತಾ ಇರೋದು. ಇದು ಆ್ಯಕ್ಚುಲಿ ನಮ್ಮ ಕುಲದೇವರು ಇನ್ನ ಮುನ್ಕೂರು. ಇದು ಈಗ ಇನ್ನಕ್ಕೆ ಬಂದಿದ್ದೇವೆ. ನೆಕ್ಸ್ಟ್ ಮುನ್ಕೂರಿಗೆ ಹೋಗ್ಲಿಕ್ಕೆ ಉಂಟು. ಅಂದು ಎಂಜಾಯ್ಗ ಕನ್ನಡ ಪಾತೆರಂತುಲ್ಲೆ ಸುತ್ತಲೂ ಹೂವಿನ ಗಿಡ. ಹಣ್ಣು ಕಾಯಿ ಮಾಡಿಸ್ಲಿಕ್ಕೆ ಬಂದ್ವಿ. ಆಕ್ಚುಲಿ ಹಣ್ಣು ಕಾಯಿ ಮಲ್ಪರೆಗ್ ನಿಂಕುಲ್ ಪಂಡ್ಲೆ ಎಂಕಲ್ ನೈನಿ ಮದಿಮೆದ ಸುರುತ ವರ್ಷದ ದಿನ ತಲೆಕೋಡು ಕುಲದೇವರ ನಡೆ ಬತ್ತಿ ಅಂದ್ ಮಸ್ತ್ ಶೋಕ್ ಆಗ್ತಂಡು. ಲಾಸ್ಟ್ ಟೈಮ್ ಬರ್ತಿತ್ತ ಎಂಕುಲು ಮದಿಮೆದ ಟೈಮಡ್. ಸೊ ಮಸ್ತ್ ಕಿನ್ಯ ಇತ್ತಂಡು ಪೂರ ತೈ ಪೂರ ಇತ್ತೆ ತೂಲೆ ಏತು ನಡ್ತಿರು ಮಾರೆ. ಫುಲ್ ಪೂತಾನೆ ತೋಟ ಏತು ಲಾಯ್ಕ್ ಏಕು ಶೋಕದ ಉಂಡು ಗೊತ್ತುಂಡೆ ಗಿಡ ಪೂರ ಉಂಡು ತೂಲೆ
ಇದು ಶೋಕುಂಡು ತೂಲೆ ಉಂಡು ಗಿಡ. ಸೊ ಎಂಕುಲು ಇನ್ನಾಗ ಪೋತು ಬತ್ತ ಇತ್ತೆ ಮುನ್ಕೂರ್ಗ್ ಬೈದ ಮುನ್ಕೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಬೈದ. ಸೊ ಮೂಳು ಪಿದಿ ಹಣ್ಣುಕಾಯಿ ಮಲ್ದ ಎಂಕುಲು. ಸೊ ಒಲೈ ಪೋತು ಬರ್ಕ ಬಲೆ ಹಣ್ಣುಕಾಯಿ ಮಾಡಿ. ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಮುನ್ಸೂರ್ದು ಪೋತಾಂಡ್. ಸೊ ಐಟ್ ಏನು ಬ್ಯಾಂಗಲ್ ಬಲೆ ಕಾಜಿ ಝೂಮ್ ಅಕ್ಕ ಝೂಮ್ ಕಾಜಿಲಗೆ ತಂದು ಬತ್ತೆ ಪ್ರಸಾದ ಪಂಟ್ ಝೂಮ್ ಅಕ್ಕ ಝೂಮ್ ಝೂಮ್ ಮಕ್ಕರ್ ಮಲ್ತೊಂದು ಕಾಜಿ ಕೊರಗೆ ಇಲ್ಲಿ ಹಾಕಿಟ್ಕೊಳ್ಳಿ. ಏನು ಮಿಡ್ಲೆಡ್ ಕುಳ್ವೆ. ಸೊ ಫೈನಲಿ ನಮ್ಮ ಇನ್ನ ಮುನ್ಕೂರು ದೇವಸ್ಥಾನಕ್ಕೆ ಪೋತ್ ಫೈನಲಿ ಸೇಫ್ ಆತು ಇಲ್ಲಗ ಬತ್ತಾಂಡ್. ಇನಿ ಎಂಕ್ಲೇನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಫಸ್ಟ್ ಇಯರ್ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಆತಿತ್ನ ಐಕ್ ನಾ ಇನಿ ಒಂಜಿ ದೇವಸ್ಥಾನಕ್ಕೆ ಪೋತು ಪಂತು ಎನ್ನದಿತ್ತ. ಸೊ ಅಂಚ ಸೇಫ್ ಆತು ಇಲ್ಲಗ ಮುಟ್ಟುದ. ಸೊ ಇನ್ನಿತ ವಿಡಿಯೋ ಉಂದೆ ಆತಿತ್ತುಂಡು. ಇನ್ನಿತ ವಿಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್.